ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಸುರುತ ಸಾಂಗ್ ರಿಲೀಸ್ ಕಾರ್ಯಕ್ರಮ ಮಾಡಲ್ಲ ಉಡುಪಿಡು ವಿಜಯಣ್ಣೆ ಸಾಂಗ್ ರಿಲೀಸ್ ಇವೆಂಟ್ ಇಡ್ತೇರು ಸಾಂಗ್ ತುಯ್ಯರ್ ನಕಾನೆ ನಕಾನೆ ಬಂದು ಎಂಚ ಅಣ್ಣ ನೀರಿನ ಒಪಿನಿಯನ್ ಎಂಚಿನ ಮಿಡ್ ಕ್ಲಾಸ್ ಫ್ಯಾಮಿಲಿದ ಒಂದು ಹೈ ಕ್ಲಾಸ್ ಸಾಂಗ್ ತುಯ್ಯಾನ್ ಮಸ್ತ್ ನಿರೀಕ್ಷೆ ರಾಹುಲ್ ಬೊಕ್ಕ ವಿನೀತ್ ನಮಿತ್ ದಯಪಂಡ ಒಂದು ಸೂಪರ್ ಹಿಟ್ ಮೂವಿ ಕೊಡ್ತಾರೆ ಪರ್ಫೆಕ್ಷನ್ ಉಪ್ಪುಂಡು ಅಕಲ್ನ ಮೂವಿ ಅಕಲ್ನ ಓವೇ ವರ್ಕ್ಡ್ ಪರ್ಫೆಕ್ಷನ್ ಉಪ್ಪುಂಡು ಡೆಡಿಕೇಶನ್ ಮಸ್ತ್ ಉಪ್ಪುಂಡು ಮಸ್ತ್ ನಿರೀಕ್ಷೆದ ಸಿನಿಮಾ ದುಂಬೆ ಪಂತೇನ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಖಾಲಿ ಮಿಡ್ಲ್ ಕ್ಲಾಸ್ ಆತು ಹೈ ಕ್ಲಾಸ್ ಮಿಡ್ಲ್ ಕ್ಲಾಸ್ ಸಾಮಾನ್ಯ ವರ್ಗದ ಮೂಜಿ ವರ್ಗದ ಜನಕ್ಕುಲ್ಲ ತೂದು ಗೆಂದವಡು ಬಟ್ ಸಾಂಗ್ ಅದ್ಭುತವಾದ ಮೂಡಿದ ಬೈದೆ ಅಂತ ನಮ್ಮ ಲ್ಯಾಂಗ್ವೇಜ್ ಇಡು ಅಪ್ಗ್ರೇಡ್ ಆವೊಂದಿಲ್ಲ ನಮ್ಮ ಬೇತೆ ಲ್ಯಾಂಗ್ವೇಜ್ ಮಲ್ಲ ಲ್ಯಾಂಗ್ವೇಜ್ ಬೇತೆ ಬೇತೆ ಸಿನಿಮಾ ಲಂಚ ಬರ್ಕೊಂಡು ಆ ರೀತಿದ ಒಂಜಿ ಸಾಂಗ್ ಬೈದೇನೆ ಸಾಂಗ್ಗೆ ಈತ್ ಜನ ಬೈದೇರು ಈತ್ ಕ್ಯೂರಿಯಾಸಿಟಿ ಪುಟ್ಟಬಾರ್ದು ಅಂಚ ಸಿನಿಮಾ 100% ಶೋರ್ ಶಾಟ್ ಒಂದು ರೈಟ್ ಒಂಜಿ ಮಲ್ಲ ಬರದೇಡು ಒಂಜಿ ಸ್ಟೆಪ್ಪುಲ ಬಾರ್ದಾರ ಈ ಸಲ ಒಂಜಿ ನಮಕೊಂಜಿ ಆತ್ಮೀಯವಾಯಿನಂಚಿನ ಚಿತ್ರಮಂದಿರ ಬಣ್ಣ ಸಿಂಗಲ್ ಸ್ಕ್ರೀನ್ ಐತೊಂಜಿ ನಮಕ್ ದುಂಬು ನುಪ್ಪು ಬಾರ್ದಿನಂಚಿನ ಚಿತ್ರಮಂದಿರ ಬನ್ನಲಿ ಇತ್ತೆ ಹಳೆದು ಬೋಪುನಂಚಿನ ಕಾಲಾತನ ಚಿತ್ರಮಂದಿರಲು ಭಾರಿ ಕಮ್ಮಿ ಒರಿದಿನ ಸಿಂಗಲ್ ಸ್ಕ್ರೀನ್ ಆ ಒಂಜಿ ಟೈಮ್ ಉಡು ನಮ್ಮ ಚಿತ್ರತಂಡದ ಕೊಲ್ಲು ಸಿಂಗಲ್ ಸ್ಕ್ರೀನ್ ಥಿಯೇಟರ್ ಒಂಜಿ ಪದ್ಯ ರಿಲೀಸ್ ಕಾರ್ಯಕ್ರಮ ದಿನದ ಬಗ್ಗೆ ಇರ್ನ ಒಪಿನಿಯನ್ ಓ ಮಸ್ತ್ ಇಟ್ಟೆ ದಯನ್ ಪನ್ನಾಗ ಇರು ಪನ್ನ ಕರೆಕ್ಟ್ ದಯ ಪನ್ನಾಗ ಜನಕ್ಕಳು ಸಿಂಗಲ್ ಥಿಯೇಟರ್ ಬರೋದು ಜೀರು ಬರೋಡು ದಯ ಪನ್ನ ಬತ್ತಂದಂಡ ಬಂದಲ ಒಂದು ನಂಚಾರೆ ಬಲ್ಲಿ ಏತ್ ಚಿತ್ರಮಂದಿರ ಆಂಡ್ ಆತ್ ತುಳು ಪ್ರೇಕ್ಷಕರಿಗೆ ತುಳು ಅಭಿಮಾನಿ ದೇವರ ನಕ್ಲಿಗೆ ಮಸ್ತ್ ಈಸಿ ಆಪುನು ಅಕ್ಲು ಕೈತಲ ಊರುಡು ಅಲ್ಪ ಅಲ್ಪ ಸಿಂಗಲ್ ಥಿಯೇಟರ್ ಅಂಡ ಮಾತಿರಿಗ್ಲ ಬತ್ತು ತುಯ್ಯರೆ ಆಪುನು ಕೆಲವರಿಗೆ ಹೈಪೈ ತುಯ್ಯರೆ ಕಷ್ಟ ಆಪುನು ದಯಪನ್ನ ಏತೋ ಕಾಸು ಕೊರಡು ಆಪುನು ಈ ಸಿಂಗಲ್ ಥಿಯೇಟರ್ ಇತ್ತಿಂದ ಮಸ್ತ್ ಈಸಿ ಆದ ಪಿಕ್ಚರ್ ತುಯ್ಯರೆ ಆಪುನು ಅಂಚೆ ಅದು ಭಾರಿ ಪೊರ್ಲುಡು ಮೂಡ್ದು ಬೈದು ಮಸ್ತ್ ಜನಸಾಗರ ಇತ್ತು ಇದು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ತೂನಾಗನೆ ಖುಷಿ ಆವೊಂದುಂಡು ಫಸ್ಟ್ ಸಾಂಗ್ ಅಡಿಯಿತ್ತು ಜನಗಳ ಸಪೋರ್ಟು ಈ ಪ್ರೋತ್ಸಾಹ ಅಭಿಮಾನ ಅವು ಮಸ್ತ್ ಖುಷಿ ಆವೊಂದುಂಡು ನನ್ನ ಐನದು ಬೇಗ 31ಕ್ಕೆ ಬರ್ಬಿಂಗ್ ರಿಲೀಸ್ ಆವೊಂದು ಪಿಕ್ಚರ್ ಅಕ್ಟೋಬರ್ ರಿಲೀಸ್ ಆವೊಂದು 31ಕ್ಕೆ ಮಾತ ಅಭಿಮಾನಿ ದೇವರನಕ್ಲು ಸರ್ವಧರ್ಮ ಅಭಿಮಾನಿ ದೇವರನಕ್ಲು ತೂಲೆ ಪಿಕ್ಚರ್ಗೆ ಆಶೀರ್ವಾದ ಮಲ್ಪಲೆ ನಿಕ್ಲು ಪಿಕ್ಚರ್ ತುಂದಂಡ 100% ಪಿಕ್ಚರ್ ಗೆಂದುಂಡು ತೂಲೆ ಬಂಜಾರ ತೆಲಿಪುಲೆ ಐತೊಟ್ಟಿಗೆ ಎಡ್ಡೆ ಮೆಸೇಜ್ ಉಂಡು ನಿಕ್ಲ ಬ್ಲೆಸ್ಸಿಂಗ್ ಪ್ರೀತಿ ಆಶೀರ್ವಾದ ಎಪ್ಪಲಪ್ಪಡು ಸೊಲ್ಮೇಲು ಥ್ಯಾಂಕ್ ಯು ಅಂಚೆನೆ ನಮ್ಮೊಟ್ಟಿಗೆ ರೂಪಶ್ರೀ ವರ್ಕಡೆ ಹಾಕೋಲಿರಕ ಎಂಚ ಉಲ್ಲರು ಬೊಕ್ಕ ಇನ್ನಿತ ಕಾರ್ಯಕ್ರಮ ಉಡುಪಿ ಮುಟ್ಟ ಬೈದರು ನಕಾನೆ ನೆಕ್ಕ ನ್ಯೈ ಬಂದು ನಮ್ಮ ವರ್ಡ್ಗೆ ಎಂದ ನಕಾನೆ ಬಂದು ವರ್ಡ್ಗೆ ಎಂದ ಎಂಚ ಉಂಟು ಸಾಂಗ್ ಸೂಪರ್ ಉಂಡು ಅದ್ಭುತವಾದುಂಡು ಈ ಮೂವಿ ಆನ್ಲ ವರ್ಕ್ ಮಲ್ದೆ ಮೂವಿ ಸಾಂಗ್ ತೂನಗರೆ ಗೊತ್ತಾಪುಂಡು ಮೂವಿ ಎಂಚ ಉಪ್ಪು ಬಂದು ಆ ಕ್ವಾಲಿಟಿ ಆತು ಕೊಡ್ತೇರು ದಾಪಂಡಕ್ಕೆ ದುಮ್ಮದ ಮೂವಿನ ಮಾತೆಲ್ಲ ತೂತಾರೆ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಅವಳು ಅದ್ಭುತವಾದ ಬೈದಿಂಡು ಸೊ ಈ ಮೂವಿಡ್ಲ ಮಸ್ತ್ ನಿರೀಕ್ಷೆ ಉಂಡು ನಮಕ್ ಏನೊಂಜಿ ಕಲಾವಿದೆ ಅದು ಈತೆ ಪನ್ಪಿನಿ ಮಾತೆಲ್ಲ ತೂಲೆ ಸಪೋರ್ಟ್ ಮಲ್ಪ್ಲೆ ಈ ಮೂವಿನ ಗೆಂದಾದ ಕೊರ್ಲಿ ಸೊಲ್ಬೇಕು ಎಸ್ ನಮ್ಮೊಟ್ಟಿಗೆ ಸಂದೀಪ್ ಶೆಟ್ಟಿ ಮಾಣಿಬೇಟುಲ್ಲಿ ರಣೈನಿ ನಿಖನ ಊರುಗು ನಮ್ಮ ಬೈದ ಅಂದೆ ನೆಕ್ಕ ನ್ಯೈ ಪನ್ಪುನ ಹೊರಡು ತೊಲುಟಿಗೆ ಎಂದ ಒಂದು ನಕಾನೆ ಎಂಜಿನ ನಕಾಣೆ ಬಂದು ಇನಿ ಜಸ್ಟ್ ಐತೆ ಟ್ರೈಲರ್ ಒಂಜಿ ಎಲ್ಲಿಯ ಸಾಂಗ್ ತೋಜಿಪೋಯರು ನಕಾಣೆ ಏನಂದು ಎಲ್ಲೊಂಜಿ ಫಿಲ್ಮ್ ರಿಲೀಸ್ ಆವನಾಗ 35 ಗೊತ್ತಾಪುಂಡು ಖಂಡಿತವಲ್ಲ ಜನಕ್ಕಲು ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸನ್ನು ಇನಿಕ್ಲ ಪನ್ಪೆರ್ದೆ ಪನಗ ತುಳುಟು ಬೈದಿನ ಭಯಂಕರ ಹೈ ಕ್ವಾಲಿಟಿ ಎನ್ನಗ ಫುಲ್ ಫ್ಯಾಮಿಲಿ ಕುಲ್ದು ಎಂಜಾಯ್ ಮಲ್ದಿನ ಭಾರಿ ಮಲ್ಲ ಹಿಟ್ ಪಿಕ್ಚರ್ ಮಸ್ತ್ ಜನದ ಮನಸ್ಸು ಇನಿಕ್ಲ ಉಂಡು ತುಳು ಪಿಕ್ಚರ್ ಅಂತ ಬಂದಾಗ ಐತ ಪುದರ್ಲ ಬರ್ಪುಂಡು ಅಂಚನೆ ಅವೇ ಟೀಮ್ದ ಕುಡಂಜಿ ಪಿಕ್ಚರ್ ದಾದ ಬಂದು ಮಸ್ತ್ ಜನಕ್ಕೆ ನಿರೀಕ್ಷೆ ಎತ್ತಂಡು ಇನಿ ಈ ಸಾಂಗ್ ತುಯ್ಬೇಕ ಮಸ್ತ್ ಜನಕ್ಕೂ ಕನ್ಫರ್ಮ್ ಅಂಡ್ ರಾಜ ಸೌಂಡ್ದ ಮಲ್ಲದ ಅದನ್ನು ಬರೋದುಂಡು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಪನ್ಪಿನ ಪಿಕ್ಚರ್ ಅವೆಡ್ದಲ ಮಲ್ಲ ಮಟ್ಟದ ಬರೋದುಂಡು ಅದೇ ಬನ್ನ ಎಂಗುಲು ಆ್ಯಕ್ಟ್ ಮಲ್ದೆ ನಗುಲು ನಮ್ಮಡ್ದಲ ಜಾಸ್ತಿ ಎಲ್ಲ ಜನಕ್ಕುಲು ತೂತ್ಪೋನುಡು ಇನಿ ತೂಯಿನ ಜನಕ್ಕುಲು ಖಂಡಿತವಾದ್ಲ ಬಂಡೇರು ಒಂದೊಂಜಿ ಮಲ್ಲ ಮಟ್ಟದ ಬರ್ಪಿನ ಅಂತೂ ಜನಕ್ಕುಲಿಗೆ ಕನ್ಫರ್ಮ್ ಅಂಡ್ ನನ್ನ ತೂಡೆ ಎಲ್ಲಂಜಿ ಜನಕ್ಕುಲು ನಾವು ರೆಸ್ಪಾನ್ಸ್ ಒಪ್ಪುಂಡು ಬಂದು ಥ್ಯಾಂಕ್ ಯು ಎಸ್ ಅಂಜನೆ ನಮ್ಮೊಟ್ಟಿಗೆ ಪವರ್ ವಾಯ್ಸ್ ವೈನ್ಸ್ ಶರಣ್ ಚಿಲ್ಲಂಬಿಯುಲ್ಲೇರು ನಿಕುಲಿತ ನಕಾನೆ ಸಾಂಗ್ ಈ ವಿಡಿಯೋ ರಿಲೀಸ್ ಆಪುನ ಟೈಮ್ ರಿಲೀಸ್ ಆದಿತ್ತಂಡ ಆರ್ಲ ಒಂಜಿ ಸ್ಪೆಷಲ್ ಸ್ಟೆಪ್ ಬಾರ್ದಿರಿ ಈ ಸಿನಿಮಾಡಾರ ಅಭಿನಯ ಎಲ್ಲ ಮಂತೊಂದುಲ್ಲೇರು ಅರೇನು ಸುರುತಸ್ದಲ್ಲ ನಿಕುಲ್ತು ಇನಿ ಸರ್ಕಸ್ ಸಿನಿಮಾಡು ಒಂದಿತ್ತ ಅಮೀರ್ ಪೊಲೀಸ್ ಅಲ್ಲ ಒಂದರ ಇನಿ ಒಂಜಿ ಸಿಂಗಲ್ ಥಿಯೇಟರ್ ಈತು 1000 ಜನತ ನಡುಟು ತೂಯಿನ ಆ ಫೀಲ್ ಆ ಬೊಬ್ಬೆ ವಿಜಿಲ್ ಎಂಚೆತ್ತು ಫಸ್ಟ್ ಆಫ್ ಆಲ್ ಅವು ಉಡುಪಿಡ್ ಆಪಿನಿ ಎಂಕ್ಲೇಪಲ್ಲ ಮಲ್ಟಿಪ್ಲೆಕ್ಸ್ ಅಡೆ ನಮ್ಮ ಕುಡ್ಲಾಡ್ ಭಾರತ್ ಸಿನಿಮಾಸ್ ಇಡೇ ಬತ್ತದ್ದು ಫಸ್ಟ್ ಟೈಮ್ ನಾನು ಆ್ಯಕ್ಚುಲಿ ಕಲ್ಪನ ಥಿಯೇಟರ್ಗೆ ಉಲಾಯಿಗೆ ಬರ್ಪುನೆ ಫಸ್ಟ್ ಟೈಮ್ ಭಾರಿ ಶೋಕ್ದ ಥಿಯೇಟರ್ ಪ್ಲಸ್ ಈತ್ ಜನ ಬತ್ತದ್ದು ಸೆಕೆ ಆದಿತ್ತರು ಆ ನಮನೆ ಜನ ಇತ್ತರು ಅಂಡ್ ಒಂಜಿ ಗ್ರ್ಯಾಂಡ್ ಒಂಜಿ ಎಂಕಲ್ ಎಂಚ ಪನ್ಪು ಒಂಜಿ ಒಂಜಿ ಸಾಂಗ್ಗೆ ಒಂಜಿ ಈತ್ ಜನ ಬರ್ಪಿನಿ ಮಾತೆರ್ಲು ಎಂಜಾಯ್ ಮಲ್ಪುನು ಗಮ್ಮತ್ ಮಲ್ಪುನು ಅವೇ ತೂಯರೆ ಒಂಜಿ ನಿಕ್ಲೆಗೆ ಅವು ವೀಡಿಯೋಡ್ ಎಕ್ಸ್ಪೀರಿಯನ್ಸ್ ಸಿಕ್ಕುಚ್ಚಿ ಅವು ಇಡೇ ಇತ್ತಿನ ಮಾತ್ರ ಆಯ್ತು ಎಕ್ಸ್ಪೀರಿಯನ್ಸ್ ನಿಕ್ಲೆಗೆ ಫುಲ್ ಮೈಪುರ ಜುಮ್ಮ ಮಾತೆಲ್ಲ ಕಲ್ಕನಾಗ ಎಡೆ ಬೈದಂಡು ಸಾಂಗ್ ವೆರಿ ರಿಚ್ ಉಂಡು ವೆರಿ ಗ್ರ್ಯಾಂಡ್ ಉಂಡು ಮಾತೆಲ್ಲ ನಲ್ತದೇರಲ್ಲ ಆರ್ಟಿಸ್ಟ್ನಾಗ್ಲಿ ನಲ್ತದೇರು ಆಯ್ತೊಟ್ಟಿಗೆ ಎನ್ನಲ್ಲ ಒಂಜಿ 2 ಸ್ಟೆಪ್ ಉಂಡು ಅವು ಹೆಂಗೆ ಖುಷಿ ಆಯ್ತು
ಎಸ್ ಇದು ಇರ್ ನಿರ್ದುಂಬು ನಟನ ಮಂದಿನ ಸಿನಿಮಾಡು ಒಂಜಿ ಎಲ್ಲೆಲ್ಲೇ ರೋಲ್ ಇತ್ತು ಎಷ್ಟೇ ಅಪಿಯರೆನ್ಸ್ ಲಕ ನೆಟ್ ಏತು ಮಲ್ಲ ರೋಲ್ ಉಂಡು ಅವು ಗೊತ್ತಿಜ್ಜಿ ಏತು ಪಿಕ್ಚರ್ ಏತು ಬೈದನ್ ಬರ್ಪುಂಡು ಗೊತ್ತಿಜ್ಜಿ ಏತು ಲೆಂತ್ ಉಂಡು ಅಂದು ಯಾನ್ ಎಂಕೊಂಜಿ ಐನ ದಿನತ್ತ ಶೂಟ್ ಇತ್ತಂಡು ಸೊ ಎಂಚ ಬೈದಂಗೆ ಗೊತ್ತಿಜ್ಜಿ ಎಂಕ ಓಂಗನ ಬರೋ ರೋಲ್ ಕೊರ್ಪೇರು ಅವು ಎಂಚಿನ ಕೊರ್ಪೇರು ಅಣ್ಣ ಉಲ್ಲೆ ಒಂಜಿ ಶೋಕ್ ಉಂಡು ಪಂಡ ಜನಕ್ಲೆಗ್ ಒಂಜಿ ಸಿಂಪತಿ ಲಕ ಆವು ಶೋಕ ಒಂಜಿ ಕನೆಕ್ಟ್ ಅವು ಮಸ್ತ್ ಜವಣೆರೆ ಕನೆಕ್ಟ್ ಅವು ಈರೆಗೆ ಪೂರ ಕನೆಕ್ಟ್ ಅವು ಆ್ಯಸ್ ಅ ಆಡಿಯನ್ಸ್ ಅದಕ್ಕೆ ಏನು ಬಂದಾಂಡು ಈ ಒಂಜಿ ಸಾಂಗ್ ಮಿಡಲ್ ಕ್ಲಾಸ್ ಸಿನಿಮಾದ ಮಿತ್ತದ ನಿರೀಕ್ಷೆಯನ್ನು ಜಾಸ್ತಿ ಮಂತಂಡ ಇಜ್ಜ ಅಫ್ಕೋರ್ಸ್ ಮಲ್ಪುಂಡು ಒಂಜಿ ನಿಕ್ಲೆಗ್ ರಿಚ್ನೆಸ್ ನಂಗೆ ಒಂಜಿ ಎಕ್ಸ್ಪೆಕ್ಟ್ ಮನ್ಪೋಲಿ ಪಿಕ್ಚರ್ ಇಂಚ ಒಪ್ಪು ಮಾರೆ ಅಂದ್ ಸೊ ಐಕ್ ಒಂಜಿ ಪ್ರಮೋಷನಲ್ ಸಾಂಗ್ ಪಂಡ ಇಂಚಿನ ನಿಕ್ಲೆಗ್ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಮಲ್ಪುನೇ ಒಂಜಿ ಪ್ರಯತ್ನ ಒಂಜಿ ಕ್ಯೂರಿಯಾಸಿಟಿ ಬಿಲ್ಡ್ ಮನ್ನ ನಿಂತು ನಂಗೆ ಆಫ್ಕೋರ್ಸ್ ಆಪುಂಡು ಓ ಎಂಚೊಪ್ಪು ಮಾರೆ ಪಿಕ್ಚರ್ ಈ ಕ್ವಾಲಿಟಿಡು ಸಾಂಗೇ ಈ ಕ್ವಾಲಿಟಿಡ್ ಉಂಡು ಪಿಕ್ಚರ್ ವಾ ಕ್ವಾಲಿಟಿಡ್ ಉಪ್ಪುಂದು ಸೊ ವೆಯ್ಟಿಂಗ್ ನಮ್ಮ ಕಾಪುಗ ಅಕ್ಟೋಬರ್ 31 ಮುಟ ಮೆಲಾನಿ ಎಂಕಲ್ ನಮ್ಮ ಆತೀಕುಲು ಒಂದು ಕಾಪುಗ ಎಸ್ ಪವರ್ ಹೌಸ್ ಮಸ್ತ್ ವಿಡಿಯೋ ನೆಕ್ ಇರ್ ರೀಲ್ಸ್ ಅದನ್ನ ಡ್ಯಾನ್ಸ್ ಮನ್ಪನ ಮುಖಾಂತರ ಸಾಂಗ್ ನಾನೊಂಜಿ ಬೂಸ್ಟ್ ಕೊರ್ದಿರ್ ಲಕ್ಕ ದಿನಾರ್ ಕುಡ್ಲಾಡ್ ಮಸ್ತ್ ಜನ ರೀಲ್ ಕ್ರಿಯೇಟರ್ಸ್ನ ಕೊಲ್ಲಿರ್ ಡ್ಯಾನ್ಸರ್ಸ್ನ ಕೊಲ್ಲಿರ್ ಅಕ್ಲಿಗೆ ದಾದನ್ ಒಂಜಿ ಕೆಬಿ ಬಾತೆರ ಕೊರ್ಪಾರ ಒಂಜಿ ಹುಕ್ ಸ್ಟೆಪ್ ಮಂತದಲ್ಲ ಲಕ್ಕ ಒಲ್ಲಿ ಹುಕ್ ಸ್ಟೆಪ್ ನಿಕ್ಲೆಗ್ ಇತ್ತ ರಿಲೀಸ್ ಆದುಪ್ಪು ಸಾಂಗ್ ನಿಕ್ಲೆಗ್ ಹುಕ್ ಸ್ಟೆಪ್ ಕಲ್ಪಲೆ ರೀಲ್ಸ್ ಮಲ್ಪಲೆ ಗ್ಯಾರಂಟಿ ಬಲಿಪುಂಡು ಎಂಕಲ್ ಮಲ್ಪುಂಡು ವ್ಯೂಸ್ ಗತ್ತೆ ಬರ್ಸ ಬರೋದು ವ್ಯೂಸಿಗೆ ಮಲ್ಪುನತೆ ಮಲ್ಪಲೆ ಹುಕ್ ಸ್ಟೆಪ್ ಸಪೋರ್ಟ್ ಪೂರ ಅಂದು ಬಟ್ ನಿಕ್ಲೆಗ್ ವ್ಯೂಸ್ ಎಲ್ಲ ತಿಕ್ಕೊಂಡು ಮಾತೆಲ್ಲ ಶೇರ್ ಪೂರ ಮಲ್ಪೇರು ಅಂಚ ನಿಕ್ಲೆ ಟ್ರೈ ಮಲ್ಪಲೆ ನಿಕ್ಲೆಗ್ ಡ್ಯಾನ್ಸ್ ಮನ್ಪೇರೆ ಹುಕ್ ಸ್ಟೆಪ್ ಪೂರ ಇಸಿಂಡು ಮಲ್ಪಲೆ